ನಮಸ್ಕಾರ ಬಂಧುಲೆ ಯಾನಿಕ್ಲನ ವೇಣು ಇನಿ ಅಮೆಝಾನ್ದೊಂಜಿ ಪಾರ್ಸಲ್ಗೆ ತಂದೆ ಸಾರಿ ಮೀಸೋದೊಂಜಿ ಪಾರ್ಸಲ್ಗೆ ತಂದೆ ಹೌದಾದೊಂದು ನಿಕ್ಲಿಗೆ ವಿಡಿಯೋ ತೋರಿಸ್ಪದೆ ಒಂದು ಯೂಟ್ಯೂಬ್ ಸಂಬಂಧ ಬರ್ನಂಚಿನ ಬೊಕ ಮುರಾನ್ ತೋರಿಸ್ಪದೆ ಬ್ಯಾಗ್ ಇಲ್ಲ ಬೊಕೊಂಜಿ ಸೆಲ್ಫಿ ಸ್ಟಿಕ್ಲ ಅವಳ ತೋರಿಸ್ಪದೆ ಇನಿ ನೆತ್ತ ವಿಡಿಯೋ ಮಂತೊಲ್ಲೆ ಏತ್ ಮಲ್ಲ ಒಂಜಿ ಬಾಕ್ಸ್ ದುಂಬು ನೇನೊಂಜಿ ಓಪನ್ ಮಾಡ್ಬೋದು ತಿಂಜ ಲೆಂತ್ ಕೊನಪನೆ ಪೊಡ್ಚಿ ಒಂಜಿ 2 ನಿಮಿಷ 3 ನಿಮಿಷ ಆತೆ ವಿಡಿಯೋ ಮಾಡ್ಬೋದು ಮಾತಾಡಿಲ್ಲ ಫುಡ್ಸೋ ತಿಪ್ಪು ಜತ್ತ ಲೆಂತ್ ಮಾಡ್ತಾನೆ ನಾನು ನೆನ್ನೆ ಓಪನ್ ಮಾಡ್ತಾನೆ ದುಂಬು ಓಪನ್ ಮಂತದು ತೊಲೆದಾಲೆಜ್ಜಿ ಖಾಲಿ ತೊಟ್ಟೆ ಇದು ಸೈಡಿಗೆ ಇಪ್ಪಡು ಉಳ್ಳಾಡೊಂಜಿ ಎಲ್ಲ ಬಾಕ್ಸ್ ಬತ್ತಂದು ನೆಟ್ಟು ದಾಲೆಜ್ಜಿ ಸೈಡ್ ದಿಕ್ಕ ಉಳ್ಳಾಡೊಂಜಿ ಮಲ್ಲ ಬಾಕ್ಸ್ ಆ ಬಾಕ್ಸ್ನ ಓಪನ್ ಮಂತಾನಾಗ ದಾದ ಪುರನ್ನು ತೂಕ ಇತ್ತ ಮಾತಾಡಗಳಿಗೆ ಗೊತ್ತಾದಿಪ್ಪು ದಾದ ಅಂದು ನೆಟ್ ಇದರ ತೋಜನತ್ತ ಓಕೆನಾ ನೆಟ್ ದಾಲೆಜ್ಜಿ ಒಂಜಿ ರಿಮೋಟ್ ಉಂಡು ನೆಟ್ ಓಕೆನಾ ಒಂದು ಒಂಜಿ ಲೈಟ್ ಒಂದು ಲೈಟ್ ಇಂಚುಂಡು ಪಿರೋದೊಂದು ಸ್ಟ್ಯಾಂಡ್ ಎಲ್ಕ ಕೊಡ್ತೇವೆ ಒಂದಂಕ ಬೋರ್ಡ್ ಏನಲ್ಕ ಒಂದು ಅಕ್ಕಡಿ ಎಲ್ಕ ಹಾಕೊಂಡು ಬೊಕ್ಕ ಇಂದು ನಮ್ಗಿಂತ ಜದ್ದೀಯರಾಗಿಲ್ಲ ಟೇಬಲ್ ತಂದ ನಂಗಿಂತ ಜದ್ದೀಯರಿಗೆ ಜದ್ದೀದಂಗ ಆ ಲೈಟ್ ನಮ್ಮ ಮೋನೆಗಿಂಚ ಬಲ್ಪ್ ತೋರಿಸ್ಕೊಂಡತ್ತ ಆತನಗ ವೀಡಿಯೋ ಪೂರ ಕ್ಲಿಯರ್ ಅದು ಬರ್ಪುಂದು ಐಕ್ ಬಡದು ಈ ಲೈಟ್ ಯೂಸ್ ಮಾಡೋಣ ಬೊಕ್ಕ ನೆಟ್ ವಯರ್ಲ ಕೊಡ್ತೇವೆ ನಮ್ಮ ಕರೆಂಟ್ಗೆ ಯೂಸ್ ಮಾಡ್ಪುಣಂಚಿನ ಎಂಚ ಯೂಸ್ ಮಾಡ್ಪುಣೆ ನಂಗೆ ಗೊತ್ತುಜಿ ನಾನು ತೂಡತ್ತಲ್ಲ ಎಂಚ ಯೂಸ್ ಮಾಡ್ಪುಣೆಂದು ನೆತ್ತ ಪವರ್ ಪವರ್ ತೂದಾದ ಬೊಕ್ಕ ತೂಡತ್ತಲ್ಲ ಓಕೆನಾ ಇಂಚ ಲೈಟ್ ಬರ್ಪುಂಡು ಈ ರಿಮೋಟ್ ತೋಡು ಕಲರ್ ಉಂಡು ನೆಟ್ಟಿತ್ತೆ ವಾ ಕಲರ್ನ ಮೊತ್ತಗ ಆ ಕಲರ್ ನೆಟ್ ಲೈಟ್ ಆಪನಲ್ಕ ವೈಟ್ ಕಲರ್ನ ನೆಟ್ ಉಂಡು ಓಕೆನಾ ನೆನ್ನೆ ಮುಟ್ಪುರ ಕಲರ್ ಪೂರ ಉಂಡು ಆ ಕಲರ್ ಪೂರ ಆಪನಂಚಂದು ಬೋರ್ಂಡು ಪೋತನ ಗೊತ್ತಿಗಿ ಆತ ಮಲ್ಲ ಎಡ್ಡೆ ಐಟಮ್ದಲತ್ತು ನನಗೆ ತೊಂತೆ ನೆಕ್ ಮೀಸೋರ್ಲು ತಿಕ್ಕನೆ ಅಮೆಝಾನ್ ನೆಕ್ ರೇಟ್ ಜಾಸ್ತಿ ಹೋಯ್ಪಂಡು ಅಂಚದು ಮೀಸೋಡಿಗೆ ಎತ್ತೆ ಮೀಸೋಡು ಎಂಕ್ 210 ರೂಪಾಯಿಗೆ ತಿಕ್ಕನೆ ಅಮೆಝಾನ್ದು 315 320 ಎತ್ತಂಡು ಮೀಸೋಡಿಗೆ ಎತ್ತೆ 210 ರೂಪಾಯಿಗೆ ಹೆಂಗೆ ತಿಕ್ಕೊಂಡು ಇತ್ತೆ ಕೂಡ ನೆಕ್ ರೇಟ್ ಕಮ್ಮಿ ಆದಿಪ್ಪೆಲ್ಲ ಯಾವ ಕಡಿಮೆದಲ್ಲಿ ಉಂಡು 140 ಪೂರ ಉಂಡು ಏನು 210 ಗೆತ್ತೊಂದೆ ನೆಕ್ಸ್ಟ್ ವೀಡಿಯೋಡು ಎಂಚ ಯೂಸ್ ಮಾಡ್ಪುನಲ್ಲ ಅಂತ ತೋರಿಸ್ಬೋದೆ ಇತ್ತೆ ತೋರಿಸ್ಪೇರ ಆಪುಜಿ ಓಕೆನಾ ಎನ್ನ ಏನಂತ ವಿಡಿಯೋ ನಿಮಗೆ ಇಷ್ಟ ಅಂಡ ಲೈಕ್ ಮಾಡ್ಪ್ಲೆ ಶೇರ್ ಮಾಡ್ಪ್ಲೆ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಮಾತ್ರ ಮರೆಪುಜಿ ನನ್ನದು ವಿಡಿಯೋ ತಿಕ್ಕಬೆ ಹಳೆ ಮಟ್ಟಕ್ಕೆ ನಮಸ್ಕಾರ.